ಪನ್ಯಾನೆ सीन पन्या तीर ये साथ साथ ऐसे ही बस अडमल दुलिया अंगी अन्ना ಓಕೆ ಹೆಂಗ್ಲಿತ್ತೆ ರೀಲ್ಸ್ ಮಾಡ್ತಾ ಅಡ್ಡ ಯಾಲ ಚುಮ್ಮಿಲ್ಲ ಇಂಕೊಂಚ ಅಂಗಿ ಕೊಡ್ತೀರಿ నేను నైట్ ద మిత్త పాడే దెప్పారు నైజి ఈ అంగి ఈ కాస్ట్యూమ్ ನನಗೆ ಅಂತೆ ಸೊ ನಮ್ಮಿನ ಅಂಗಿ ಹಿಂಗೆ ಹೆಂಗೆ ಪಾಡ್ದಿತ್ತೆ ನಲ್ಲಿ ಪೊಣ್ಣು ನೀನು ಥಯ್ಯಾರೆ ಥಯ್ಯವ ಥಯ್ಯಾರೆ ಥಯ್ಯನಾ ಓಯಾ ಪೇತೆ ಇಚ್ಚ ಬಲ ವೇದಿಕೆಗೆ ಓ ಬನ್ನಿ ಮುಂದೆ ಮುಂದೆ ಯಾವ ಅಂದ ಬಿಡ್ಸಿ ಅಂದ ತುಕ ನುಜ್ಜಿ ಮಾಡ್ತಿ ನುಜ್ಜಿ ಡ್ರೆಸ್ ಮಾಡ್ದು ಮಲ್ಪ ಕೆಂಚ ತುಕ ಓಕೆ ಎಂಗ್ಳು ಪೀದಾರ್ದ ದಿಕ್ಕೋ ಓಕೆ ಎಂಗ್ಳು ಪೀದಾರ್ದ ಪೂರ ಓಕೆ ಹೆಂಗ್ಳು ಫಸ್ಟ್ ಕಾಸ್ಟ್ಯೂಮ್ ಪಾಡ್ಗ ಇಲ್ಲ ಪಾಡ್ದು ಬಲಪು ಓಕೆ ಚುಮ್ಮಿಲ ಯಾಲಿಂಚ ರೆಡಿ ಆತ ಕ್ಲೌಡ್ ಫಿಟ್ಸ್ ಇದೆ ಇತ್ತೆ ರೀಲ್ಸ್ ಮಲ್ಲಿ ಬೈಬಿದಾಡಿಯ ಬರ್ಸ ಬರೋದು ಅಂಡೆ ರಪ್ಪ ರಪ್ಪ ನಮ್ಮ ಮೇಕಪ್ ಮಲ್ಪನಾಗ ಬರ್ಸ ಪೋವು ರಪ್ಪ ರಪ್ಪ ಇದಾಡ್ಗ ಕಂತು ಆಡುವಾರ ಆ ಮೊಬೈಲ್ ಅಡ್ಕಂಡಿ ಒಡ್ಚಿ ಮುಚ್ಚಿದೆ ನನ್ನ ಮಿತ್ತಿಗೆ ನಾನು ಲಿಪ್ಸ್ಟಿಕ್ ತೊಡಬೇಕು ಫಸ್ಟಿಗೆ ಬಾಡ್ರಿಂದ ಫಸ್ಟಿಗೆ ಬಟ್ಟೆ ಸನ್ನಿ ಮಾಡ್ದಾಡಕ್ಕೆ ಅವು ಲ್ಯಾಶಸ್ ಇತ್ತು ಕಂಪ್ಲೀಟ್ ಆಗುದಿಲ್ಲ ಇದೆ ಪೂರ ವಾಯ್ಸ್ ಓಕೆ ಮೂಲ ಇಯರಿಂಗ್ಸ್ ಮಸ್ತ್ ಕಲೆಕ್ಷನ್ ಉಂಟುಲೆ ಸೊ ನಮ್ಮ ಏನು ಒಂದು ನಿಕ್ ಮ್ಯಾಚ್ ಆಪುಣ ಕೋಡೆ ದೀತಿನಂತ ಓ ಮ್ಯಾಚ್ ಆಪುಣ ವಿಂದಿ ಓಡು ಮ್ಯಾಚ್ ಆಪುನತ ಚುಮ್ಮಿಗೆ ಹೋಗ್ಬೋಡಿಯಾ ಮ್ಯಾಚ್ ಓಕೆ ನಾನು ಒಂದು ಸೆಲೆಕ್ಟ್ ಮಲ್ಪೇನ ಇಬಿ ಒಂದು ದೀಪೇನ ಓಕೆ ಅವು ಈ ಜುಂಬಿ ಸೆಲೆಕ್ಟ್ ಮಾಡ್ತೇವೆ ಒಂಥರ ಇಷ್ಟ ಆಯಿತು ನಿಮ್ಮೆಲ್ಲ ಕೂತು ತೆಕ್ಕು ಎಡೆ ತೋರ್ಜಕ ಎಡೆ ತೋರ್ಜಕ ಹೋಗಿ ಈ ಪಡ ಈ ಸಾಸ್ ಸಾಸ್ ಐತೆ ಈ ಬಸ್ ಅಡ್ಮಲ್ ದುಲಿಯಾ ಅಂಗಿ ಅನ್ನ ಈ ಅಂಗಿ ಹತ್ತು ಪುಣ್ಯ ಇದರಲ್ಲಿ ಅವು ಆಪ್ನ ಅದೇ ಈ ಜುಮ್ಕಿ ಸೆಲೆಕ್ಟ್ ಮಾಡಿದೆ ಅವು ಹೆಂಗೆ ರಡ್ಡಲ್ಲ ಇಷ್ಟ ಆಯ್ತು ಒಂಥರ ಸಿಂಪಲ್ ಇಲ್ಲ ತೋಜೊಂದಿತ್ತಲ್ಲ ಸಿಂಪಲ್ ಅಲ್ಲ ಒಂಚೂರು ಅದಾದ್ರೆ ಅಮೋನಿಗೆ ಸೂಟ್ ಒಂದಿದ್ದಾಳೆ ಅದು ಒಂದು ಫೈನಲ್ ಅದು ಸೆಲೆಕ್ಟ್ ಮಾಡಿದೆ ಸೊ ಚುಮ್ಮಿಲ್ಲ ರೆಡಿ ಒಂದಿಲ್ಲ ನಾನೈತೆ ರಪ್ಪ ಒಂದು ಸ್ಟಿಕ್ಕರ್ ಇದು ಲಿಪ್ಸ್ಟಿಕ್ ಪಾಡ್ರಿಂದ ನಮ್ಮ ರೆಡಿ ಆಂಡ್ ಅಲ್ಲಿ ತೊಡ್ತೀನಿ ಐಜ ಅಲ್ಲಿ ಅಲ್ಲ ಚುಮ್ಮಿಲ್ಲ ರೆಡಿ ಆತ ಸೊ ಮೂಲೆ ಮಲ್ಪುನು ಮುಲ್ಪನೆ ಒಂಚೂರು ಲಾಯ್ಕೊಂಡು ವೆದರ್ ಸೊ ಮುಲ್ಪನೆ ಮಲ್ಪುಂಡು ಆ ಸೈಡ್ ಆ ಜಾಲಿಡು
ಇದೊಂಚೂರು ದೊಂಬತ್ತು ದೊಂಬು ಬಂಡ ಒಂದು ದೊಂಬತ್ತು ಬರ್ಸದ ದೊಂಬು ಎಡ್ಡೆಡ್ಡೆ ಅಂಗಿ ಬಾರ್ದು ನೀನು ಜಾಲಿಗೆ ಬೋಂಡೋಣಂತ ಶಂಡಿ ಪೂಂಜಿ ಬನ್ನಿ ಆನೆಗಳು ಸೀನ್ ಪನ್ಯ ತೀರು ದಾದಿಗೇನೋ ಮಾರೈದಿ ರಾಗ ಈಗ ರಟ್ಟದಲ್ಲಿ ಅಂಚಿಗೆ ಫೋಕಸ್ ಇಚ್ಚಿಗೆ ಫೋಕಸ್ ಪನ್ನತೆ ತೂಲದಿ ಅಲೊಂದಿ ದಾದ ಬನ್ನಿ ಆನೆಗಳು ಅಂಚನೆ ಬನ್ನಿ ದಾದ ಮಾಡ್ಕೊಡು ನಾನು ಏತದ್ದು ಎರಡುಲ್ಲ ವಾಚ್ ಮಾಡ್ದು ಬೇಗ ಪೋ ಓ ಪಾಡ್ದು ಬಲ್ಲದಿ ಈ ರೊಡ್ತಿನ ಮಂತ್ಲಿ ಆತನಾಗ ರಾಗ ಅಲ್ಲಿ ಬರೋಡತ ಈ ಬದಲಾದ ಇಂಚ ಮಲ್ಪುಜನ ಹೋಗಿದಿ ಮನಸ್ಸೆಲ್ಲ ಜಾರಿದೆ ಓಯ್ ಮಲ್ಪೊಡೆ ಮನಸ್ಸೆಲ್ಲ ಜಾರಿದೆ ಆ ಬೊರ್ಚಿ ಚಾರ್ ಬುಲದ್ ಕಂಕ ಮುರ್ಚಿ ಇದು ಗೊತ್ತಾಗ್ತದೆ ಯಾಕೆ ಬಲ ಹಿಂಜಗ ಬಲ ಸೋತುಜ್ನಾ ಅಂಚು ಬಲ ಜುಮ್ಮಲ್ಪು ಮುಟ್ಟಿಡ್ತೀಪು ದೂರತೆ ಪೂಚಿ ಬೇತ ಆಚೇರ್ ಕೊಡ್ತಾ ಯಾನ್ ಕೊಡ್ಲೆ ಫಸ್ಟ್ ಗೆ ಉಲೆ ಬೋನ ಪನ್ಪುನ್ಯ ದೇಚತಿ ಕಡಪು ಅಲ್ಲಿ ಬಾತಲ್ಲ ಅಣ್ಣ ಮನಸ್ಸೆಲ್ಲ ಜಾರಿದೆ ಅಂಚು ಬೋ ಅಣ್ಣ ಮನಸ್ಸೆಲ್ಲ ರಾಂಗ್ ಅಣ್ಣ ಶೇ ನೀನು ದಾದ ಅನ್ಪುನಿಯಾ ಅಣ್ಣ ಮನಸ್ಸೆಲ್ಲ ಜಾರಿದೆ तुझे बघतो रील्स प्रमालता सो हे तर टेक देतात इंकलेगे गुतुची पण ना मस्त कष्ट आपण ಜಾಗಲ ಇಜ್ಜ त्यांच्याದು ಓಕೆ ಈ ಒಂಜಿ ರೀಲ್ಸ್ನ ಆಯ್ನಾದ ಬೇಗ ಯೂಟ್ಯೂಬ್ ಶಾರ್ಟೆಡ್ಲ ಇನ್ಸ್ಟಾಗ್ರಾಮ್ಲ ಅಪ್ಲೋಡ್ ಮಲ್ಪೆ ಪ್ಲೀಸ್ ಆಯ್ನಾದ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಈ ವಿಡಿಯೋ ನಾನು ಎಂಡ್ ಮಲ್ತೊಂದಲ್ಲೇ ಬಾಯ್